ತಿನ್ಪುಜಿ ನೀನನ್ನ ತಿನ್ಪುಜಿ ತಿನ್ಪುಜಿ ಕೈ ಮಾತಂದೆ ಇಂಜುರಿ ಆತಂಡು ಎಂಕ್ಲ ಮೀಪಾರ ಬುಡ್ಪಲ ಇಜ್ಜ ಗೊತ್ತುಜ್ಜಿ. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾಂತರೆಗೆಲ್ಲ ಸ್ವಾಗತ. ಇನಿ ಎಂಕ್ಲೊಂಜಿ ಸಂಡೆದ ವ್ಲಾಗ್ ಮನ್ಪೊಡುಂದುಲ್ಲ. ಅವು ದಾದ ಪಂಡ ಮಸ್ತ್ ಡೇಂಜರಸ್ ವ್ಲಾಗ್. ಇನಿ ಎಂಕ್ಲ ಅಕೀರನ್ ಫಸ್ಟ್ ಟೈಮ್ ನಮ್ಮ ಇಲ್ಲಡು ಎಂಚಿನ ಮನ್ಪುನಿ ಮೀಪಾವಡೊಂದುಲ್ಲ. ಅಂದೆ ಮೊಲೆ ನೀನು ಎಂಕ್ಲು ನಮ್ಮ ಇಲ್ಲಡೆ ಮೀಪಾವಡೊಂದುಲ್ಲ. ಲಾಸ್ಟ್ ಟೈಮ್ that pet shop ಪೋದು ಉಂತುದೆ, ಪೆಟ್ ಶಾಪ್ ಪೋದು ಮೀಪಾದಿತ್ತ. ಅಂಚ ಪೊರ್ಲಾದಿತ್ತ. ಅಲ್ಲಿ ಕೂಡ ಅಂಚನೆ ಗಲೀಜಾತುಂಡು ಮೇಯ್ ಮಾತಂದೆ ಮೂಂಕುಡು ಮಾತಂದೆ ಕುರೆ ಉಂಡು. ಅಂಚ ಇನಿ ಎಂಕಲು ಇಲ್ಲಡೆ ಮೀಪಾವಡೊಂದುಲ್ಲ. ಬಟ್ ಮಸ್ತ್ ಜೋರುಲ್ಲಲ್ ಮೋಲು ಮೊಲ್ಲ ಉಗುರು ಮಾತಂದೆ ತಲಕೊಂಡು ಎಂಕ್ಲ ಮೀಪಾರ ಬುಡ್ಪಲ ಇಜ್ಜ ಗೊತ್ತುಜ್ಜಿ. ಅಂಡ್ ಒಂಜಿ ಟ್ರೈ ಮನ್ಪುಗ ಪಂದ್ ಇನಿ ಮೀಪಾಯರ ಪಿದರ್ದು. ಅಂದ್ರೆ ತುಲೆ ಒಂಜಿ ಪತ್ತರ ಬುಡ್ಪುಜಲ್ ಗೊತ್ತುಂಡೆ, ಪತ್ತರ್ನೆ ಬುಡ್ಪುಜಲ್. ನನ್ನ ಮೀಪಾಯರ ಬುಡ್ಪಲ ಇಜ್ಜ ಎಂಕ್ಲ ಗೊತ್ತುಜ್ಜಿ. ಉಂತು ಇಂಚ ಉಂತು ಅಂತೆ. ತುಲಾಡೆ ವೀಡಿಯೋ ತುಲಾ ತುಲಾ. ಹೋಗ ದಾದೈತು ಇಂದ್ರೆ ಇಂಚ ಮನ್ಪು ನನ್ನ ಮೀಪಾಯರ ಬುಡುವಂದು ಒಂದು ಅಲ್ಲ. ಸೂಪರ್ ಡ್ಯಾಡಿ ಶಾಂಪು ಕಂತದ ಒಂಜಿ ತಿಂಗೊಲ್ಲ ಅಂಡು ಎಂಕುಲು ಪೋಡಿದು ಮೀಪಾದಿನೇಜಿ. ಅಂಚ ತೂಕ ನಿಕಲ್ ಕಡೆ ಮುಟ್ಟ ವೀಡಿಯೋ ತೂಲೆ. ಎಂಕ್ಲೆಗ್ ಇಂಜುರಿ ಆಪುಂಡ ಅತ್ತಾಲೆಗ್ ದಾದಲ ಆಪುಂಡ ಎಂಕ್ಲೆಗ್ ಗೊತ್ತಿಜ್ಜಿ. ಓ ದಾನೆ ಸೊ ವೀಡಿಯೋ ಮಾತೆಲ್ಲ ಕಡೆ ಮುಟ್ಟ ತೂಲೆ, ಸ್ಕಿಪ್ ಮನ್ಪೊಚ್ಚಿ. ದುಂಬೆ ಕೈ ಮಾತಂದೆ ಇಂಜುರಿ ಆತುಂಡು. ಸೊ ನನ್ನಲಾತ್ ಇಂಜುರಿ ಆಯ್ಜಿಂಡೆ ಅವು ಮೊದಲು ಮೀಪಾದು. ಸೊ ನಮ್ಮ ಬ್ಲಾಗ್ ಸ್ಟಾರ್ಟ್ ಮನ್ಪುಗ. ನಿಕಲ್ ಕಡೆ ಮುಟ್ಟ ವೀಡಿಯೋ ತೂಲೆ. ನೆಂದು ಮೊಲ್ಲ ಶಾಂಪೂ ಉಂಡು ಅಂದೆ ಶಾಂಪೂ ಮೊಲ್ಲ ಪೋಯಾ ಮೀಕನಾ ಎಪ್ಪಲ್ನ ಫಸ್ಟ್. ಹಾಂ, ಏ ಯಾವ್ದೆತ್ತನ ನಾಲಿಗೆ ಬೆಲ್ಟ್ ಎಂಚ ಪಾಡೊಂದಿ ಮೀಪನ ಬೆಲ್ಟ್ ಬೋಡತ. ಅದು ಬೆಲ್ಟ್ ಹಿಡಿದಿಕ್ಕೆ ಏನು? ಅತ ತುಳ್ಳುಂಡು ಅತ ಪಾಡ್ ಮಲ್ಲೇಜ್ ಪಾಡ್ ಬೆಲ್ಟ್ ಪಾಡ್ಗ ಗೊಬ್ಬೆರೆ ರೆಡಿ ಪುಂಜು. ಬೇಗ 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 ಪಾಡು. ತಿನ್ನತ್ತಲ್ಲ ಬಾಲೆ. ಎഞ്ഞ ರೋಮ ತಾಲುನ್ ಗೊತ್ತುಂಡು ಎಂಕಲ್ ರೋಮ ತಿಂದೆ ಒಂಜಿ ಲೆಕ್ಕ. ಒಂಜಿ ಲೆಕ್ಕ ಆಪ ಇಂಗ ಮಾತ ಡ್ರೆಸ್ ಇಡ್ಲ ರೋಮ ನೆಪ್ಪು ನಿತ್ತೆ. ಓಕೆ ಓಕೆ, ರಪ್ಪ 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 ಕಾರ್ತಿ ನಾಲಿ ಪಾಡು ಬೆಲ್ಟ್. ಒಂತೆ ಒಂತೆ ಒಂತೆ. ಉಂತುದೆ ಇದಾನೆ ಇಂಚ ಪೆರ್ಚಿ ಕಟ್ಟುನು ಇಂದೆ ತೂಲೆಂದೆ ಕಪ್ಪು ಕಪಟ ಆತಲ್. ಬಲೆ. ಮೀಪುನ ಮಾತ ಗೊಡವೆ ನಿಜ ಈತ್ ಮಲ್ಲ ಪುಂಜೋಗು. ಇಂದೆ ತೂಲೆಂದೆ ಇಂಚ ಮನ್ಪುನಲ್ಲೇನಿ ಎಂಚ ಮೀಪಾವ್ನ ಎಂಕ್ ಸತ್ಯಂಗ್ ಪೋಡಿಗೆ ಒಂದುಂಡು. ಮಲ್ಲ ಜಂತಲಕ ಮೀಪಾವೆಂದು ಪಂತ ಅಂದ ಎಂಕ್ ಪೋಡಿಗೆ ಆಪುಂಡು. ನಾಟಕ ಕುಡ ನಾಟಕ ಅಡೇನೆ. ಮೇರೆ ಪನ್ಪುನು ವಿಜಿಡ ಶಾಂಪು ಕಂತ ಕೊರ್ಲೆ ಮೀಪವೆಂದಿತ್ತೆ. ಅಂದಾಂಡ ಅಲ್ಲೊಂಥರ ಬೇತೆ ವಿಚಿತ್ರ ಆತದೆ. ನಿಜವಾದ ಇಂಚಿನ ಪುಚ್ಚೆಲು ಮಾತ ಮಸ್ತ್ ಪಾಪಗೆ ಅಂಡ ಉಂದು ಉಂಡತ್ತೆ. ನಿಕುಲ್ ತೂಲೈತೆ ಮೀಪನ ಗೊತ್ತಾವ್. ಪಾಡ್ ಬೆಲ್ಟ್ ಪಾಡ್ ಬೆಲ್ಟ್ ಪಾಡಿ ಯಾರಪ್ಪ ಇಂದೆಲ್ಲ ಬಾಲ್ಡ್ ಮಾತ ಅಲ್ಲಿ ಗೊಬ್ಬು ಅಲ್. ಈ ಮೀಪಾಯರ ಬುಡಿ ಬೊಕ್ಕ ನಿಕ್ಕೆ ತಿಂಡಿ ಕೊರ್ಕ ಇಜ್ಜಿನ ತಿಂಡಿ ಇಜ್ಜಿನಿ ಕೇಂಡ ಏ ಪಂಜಾವೆ. ಓಕೆ, ಮೀಯರ ರೆಡಿ ಆಯಲ್ ಪೋಯಾ. Let's go. ಪೋಯ್ ಬಾಬಾ ಲಕ್ಲೆ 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 ಪೋಯ್. ಈತ್ನತೆ ಪಿಚ್ಚಿ ಬಂದಿತ್ತಲ್ಲ ಇತ್ತೆ ಲಕ್ಕ ಚ. ಪೊಯ್ದೆ ಮೀಕದೆ. ಕಮ್ ಕಮ್ ಕಮ್. ಪೋಯ್ ಅದನ್ನ ತಟೊಂದೇ ಪೋಡವು ಇಂಚ ಬರ ಪೋಯ್. ಪೋಯ್ ಬಲೆ. ಪೋಯ್ ವಿಜಿ ಬಲೆ ಮೂಜಿ ಎಂದು ಪಾಡೋಡ. ನಮ್ಮ ಪೊಣ್ಣು ಅಂಚಿಂಚಿ ತೂಪ. ಪರಿಮಳ ಉಂಡುದೆ ಶಾಂಪೂ ವೇಸ್ಟ್ ಮಂತ್ ಜಲ್ಡೆ ಅವು ಮೂಜಿ ಶಾಂಪೂ ಬಾರಿ ತೂಪುಂಡು. ಯಾವತ್ತೆ ಮೂಜಿ ಮೂಜಿ ಯಾವ್ದ ನೂರ ಬರ್ತಿಜಿ. ಯಾವ ಅದೇ ನಿನ್ನ ಪುಲ್ಲವನ ನೈಟ್ ನಾವು ಕಣ್ಣು ಹಾಕಿನು. ಯಾವ ಕಮ್ ಬಲ ಜೋಜು ಬಾ. ಅವು ತಟ್ಟೆ ಕೊರ್ಲೆ ಕುಲ್ಲೆ ಉಂತಲೆ ನೆಟೆ. ಅಬ್ಬೋ ಅಬ್ಬೋ ಅಬ್ಬೋ, ಈ ಬತ್ತು ಎದುರು ಬತ್ತು. ಹುಡುಗಿ ಗೊತ್ತಾಯ್ತು. ಈ ಅಂಚ ಬತ್ತಚ್ಚಿ ಇದಕ್ಕೆ ಫುಲ್ ಜುವ ಬತ್ತು ಚಿ ಕೈಟ್ ಕೈಟ್ ಪಂಪು. ಕೈ ಟೆನ್ಷನ್ ಉಂಟು. ಅಂಚ ಅಲ್ಲ ಅಲ್ಲ ಅಂಚ. ಏ ನಿಂತು ನಿಂತು ಸ್ಲೋ. ಉಂತುಲೆ ಜೋಜು ಉಂತುಲೆ ಉಂತುಲೆ ಬಂಗ. ಉಜ್ಜಿಯ. ಉಜ್ಜಿ. ಒಂಚೂರು ದೆಕ್ಕಗೆ ಇದೆ ಪೊರ್ಲು. ಯಾವ ಉರ್ದು ಉರ್ದು ಉಂತು ಉಂತು. ಉಂತ್ರೆ ಇದೆಂಜ ಮುರರಜ್ಜಿದೆ ಐಟೆ ಗುಲ್ಲಾಗ ನಂಗ್ಲೈ ಆ ಪೂಜಿಲ ಆ ಬೊಚ್ಚಿ ಬೊಚ್ಚಿದ ಎಂತ ಕೂಡ ಮೀಯೋಡ. ಉಂದು ಕುರ್ರೆ ಮೂಲು. ಮುರೆ ಬರು ಒಂದಿಜ್ಜಿ. ಪಾಡಲ್ಲ ಮೀಕೊಂತ ಪಾಡು. ಉಂತ್ರೆ ಚೋಕಾಪು ಚೋಕಾಪು ಲಪ್ಪು ಚೋಕಾಪು ನಂತಲೆ ನಂತಲೆ ನಂತಲೆ. ಬೀಲ ಚುರಿ ಬೀಲ ಕುಡಿದ. ಹಾ, ಸರಿ ಸರಿ, ಮೆಲ್ಲ ಮೆಲ್ಲ ಉಡ್ದು. ಕುಡೊಂಜಿ ನೀರು ರೆಡಿ ಆವಡತ್ತ ಅದೇ ಉಳ್ಳದ ವಿಡಿಯೋ ಬಂದದೆ ಅವನುಂಡೆ ಗೊತ್ತುಂಡೆ. ಒಂತ ಒಂತ ಉಂಟು ಕೈಟ್ ಕುರತುಲ ಕೈಟ್ ಇತ್ತ ಮುಸುಂಟುನೆ ಬರ್ತಾನೆ. ಆ ಇಜ್ಜಿ ಇಜ್ಜಿ ಬಂಗೋರು ಮೆಲ್ಲ ಮೆಲ್ಲ ರಾಗಂತ ಮೆಲ್ಲ ಮೆಲ್ಲ ಬೊಕ್ಕ ಪದ್ಯ ಬನ್ನೆ ಕೆಬಿಟ್ ಪೂರ ಇದ್ದಿದ್ದು ಕುರೆ ಬರ್ತದು ಮೀಪು ಜನ. ಬುಡಂದು ಕೋಡಿಗೆ ಬುಂಡೆ. ಅದೇ ಮೇ ಕ್ಲೀನ್ ಆಡು ಮಂಡೆ ಪಡಜ್ಜಿ. ಅಂದು ಬೊಕ್ಕ ನೂರೆ ಪೋಡಕ ಕೂಡ ತಿಂದ್ರೆ ಕಂದುಡು ವಿಜಿ ತಿಂದ್ರೆ ಒಂಜೊಂಜಿ ಕೊರ್ಲೆ ಕುಲ್ಪುನ ನಂದಿ ಸತ್ಯ ಅಪಗ ಅಭ್ಯಾಸ ಆಗ್ತದೆ. ಕಾರ್ದಿಕ್ ಕಾರ್ದಿಕ್ ಉಂತಲೇ ಜೋಜೋ. ಏ ಗುಡ ಪಾಡ ಚಿನ್ನೆ ಇಜ್ಜಪ್ಪು. ಇದೆ ತೀರೆ ತೀರೆ ಒಂದಂತುದೆ she. ಎಂಚ ಬಂದ್ಪಚ್ಚಿ ಗುಟ್ಲಿ ವಿಜಿ ತರೆ ಗುಟ್ಲಿ. ನೀನು ಸುಟ್ಟುಚಿ ಬಿಡ್ಲೆ. ಅದು ಇಜ್ಜಿ ಬಂಗ. ತಿನ್ಪುಜಿ ನೀನನ್ನ ತಿನ್ಪುಜಿ ತಿನ್ಪುಜಿ ಉಂದು. ಪೇಷನ್ಸ್ ಇದೆ. ಅವ್ರು ಕರೆಕ್ಟ್ ಮೈಕ್ ಬಿಡ್ಲೆ ಕರೆಕ್ಟ್. ಓಪನ್ ಅನ್ಪುದಿ. ಮೂರು ಮಂದಿ ಜನ. ಬಚ್ಚಿ ಮಗ ಇರನ್ ಮೀನ್ ಪೋನ ಬೇರೆ. ಗೊತ್ತಿಪ್ಪಂದು ಪಕ್ಕದಲ್ಲಿ ಬಂದಿಲ್ಲ ಅವನಿಗೆ. ಅತ್ತವು ಲಾಗಿಂಡಿ ಬೊಕ್ಕ ಮೇಲುಗು ಮೆಲ್ಲ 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 వచ్చು ಬುಡ್ಲೆ ಬುಡ್ಲೆ ಪಾಡ. ಗುಡ್ಲೆ ಗುಡ್ಲೆ ಗುಡ್ಲೆ. ಅಲ್ಲ ಇತ್ತೆ ಹೋಗಿ ಅದಲ್ಲ. ಇಂದು ಹೇರ್ ಡ್ರೈಯರ್ I ಐನು ಕ್ಲೀನ್ ಮನ್ಪೆರೆಂದೆ ನಾನು ಆರ್ಡರ್ ಬಂತಿದ್ದೀನಿ. ಇಂದು ಮೀಪೆರ್ನೆ ಬುಡ್ಪುಜ್ಜಿ. ಅಂಚ ಬಂದ್ಬಿಡಲ್ಲ. ಎಲ್ಲ ಪಿರವತ್ತುಚು ಬೀ. ಚಂಡಿ ಹೋಗಿ ಆಟ ಆಡ್ಬೋದು. ಚಂಡಿ ಅಂಚ ಆತು ಸುಲಭ ಪೋಪುಜಿ. ನಿಂಚೆನ ಪಡವೆ ಎಂಕುಲು ನುಂಗ ಒಂದುಪ್ಪುವ. ಸೊ ಈತೆ ಬ್ಲಾಗ್ ಎಂಕ್ಲೆಗ್ ಸತ್ಯ ಕೈ ಕರ್ನಡ್ಗೊಂದುಂಡು. ಒಂಜಿ ಎಕ್ಸ್ಪ್ರೆಷನ್ ಪೂರ ನಿಕ್ಲೆ ತೋಜಿ ತುಪ್ಪ ಆಯ್ತಾ.